ನೆಟ್ ಒಂಚೂರು ಆಲೋಚನೆ ಬಂದು ಮಾತಿರೋಡ ನಿಕಲ್ಪ ಕೈನೇ ಇಂಚ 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 ಪಾಡಿ ಬಂಗ ವಿಷಯ ಏನಂದು ಮನ್ನಾಗ ದೈವಾರಾಧನೆ ತೊಚ್ಪೋನ ರೀತಿ ತೊಚ್ಪಾಣಂದಾಂಡ ಆಕ್ಷೇಪ ಏನಲ್ಲಿ ಇಜ್ಜು ಐನು ವಿಭಿನ್ನವಾದ ವಿಕೃತವಾದ ತೊಚ್ಪ ಎರೆಬಲ್ಲಿ ದಯ ಬಂದಾಗ ನಮ್ಮ ಮುಲ್ತ ನಾಡು ಐಕ್ ಪ್ರಾಧಾನ್ಯತೆ ಕೊರಪನೆ ದೈವ ದೇವಿರು ಇದಪ್ಪನಾಗ ದೈವಗ ನಮ್ಮ ಪ್ರಾಧಾನ್ಯತೆ ಕೊರಡು ದಯ ಬಂಡವು ಶಕ್ತಿಲು ನಮ್ಮ ಸತ್ಯುಲು ಐನು ಬೇತೆ ರೀತಿಯಲ್ಲಿ ತೊಚ್ಪೇರ ಇಜ್ಜಿದ್ದು ತೊಚ್ಪೇರ್ನೆ ಬಲ್ಲಿ ಅನ್ಪಣವು ತಪ್ಪು ದಯ ಬಂದಾಗ ಆರಾಧನೆಯನ್ನು ತೊಚ್ಪಾಣಂದಲ್ಲ ಆಗ ಒಂಜಿ ತೂಪುನಾಗ ಐತೆ ಮಿತ್ತು ಭಯಭಕ್ತಿ ಬಿಟ್ಟುಂಡು ಅಂಜಿ ತುಪ್ಪನಾಗ ಅವು ಪ್ರಚಾರನೇ ಅತ್ತಂದೆ ಅವು ಅಪಪ್ರಚಾರ ಅತ್ತು ಅಪಪ್ರಚಾರ ಮಲ್ಪನ ರೀತಿಯಲ್ಲಿ ತೊಚ್ಪೇರ ಬಲ್ಲಿ ಅವು ಅಪಪ್ರಚಾರ ಅವು ಟ್ರೋಲ್ ಮಲ್ಪನಕ್ಲು ವಿರೋಧ ಮಲ್ತೀನಿ ಐನು ಪ್ರಚಾರ ಬಂದಾಗ ಐನು ಟ್ರೋಲ್ ಮಲ್ಪನಕ್ಲು ಐನು ಬೇತೆ ಬೇತೆ ರೀತಿ ಕಂಡಿಟ್ಟು ಈಜಿಂದ ಐತೆ ಆ ಕಾಂತಾರದ್ದು ಬತ್ತಿ ಬೊಕ್ಕ ಎತ್ತು ತಕ್ಲೆ ಜಾಗೃತಿ ಪುಟ್ಟದು ನೌದಯ ಬಂಡಿಗೀರು ಎತ್ತು ತಕ್ಲೆ ಜಾಗೃತಿ ಎಲ್ಲ ಪುಟ್ಟದು ನತಿ ಐನು ಟ್ರೋಲ್ ಮಲ್ತೀನಿ ಐನು ಐತ ಬಗ್ಗೆ ಹಾಳು ಮಲ್ತಿನ ತೊಚ್ಪೇನೆ ಹಿಡ್ದ ಹತ್ರ ಅಂಚ ಮತ್ತು ಮೀಡಿಯಾಡ್ ಮತ್ತು ಪೋಯನ ಶುರು ಐನಿ ಅಂಚ ತಪ್ಪನಾಗ ಇನ್ನು ನಮ್ಮ ಎಡ್ಡೆಗಳೇನು ನೋಡು ಆಳುಗಳೇನು ನೋಡು ಅಂತ ಬಂದ್ಬಿಡ ಪ್ರಶ್ನೆ ಇತ್ತು ಅವು ಸಾಧಾರಣ ಕಾಂತಾರಡಿತ್ತಿನ ವಿಷಯ ಇಂಚಿನ ಆಳು ನಮ್ಮ ದೈವಾರಾಧನೆ ಶಕ್ತಿಗೆ ಈತ ಪವರ್ ಉಂಡು ತೊಚ್ಪದಿರ ಯಕ್ಷಗಾನ ಉಂಡು ಉಂಡು ಮಲ್ಪೆರಾಪ ಜೋಪುರ ಮಲಮಲ್ಲಕ್ಕಳನ್ನ ಕೈ ಟುಪ್ಪುನತಿ ನೀವು ರೀಲ್ ಡುಪ್ಪು ನಿಕ್ಕ ರೀಲ್ಗೆ ಮೀನು ಹಾಕಿರೋ ನನ್ನ ಪರದೆ ಪರಿ ಉಂಡು ಅಂಚದಪ್ಪ ಅವು ಐಕ್ಲ ನಿಕ್ಲ ಕಂಪೇರ್ ಮಲ್ಪುನತ್ತು ನಮ್ಮ ಅಂಡ್ ಐಕ್ದೇ ಪಾತಿರು ಜೀರು ಪಾತಿರೋಡು ಐಕ್ಲ ಪಾತಿರೋನ ಒಂದಿತ್ತು ನಾನು ಐಕ್ಲ ಪಾತಿರೋಡು ಯಾರು ಪಣೈತೆ ಐಕ್ ಬೋಡೋದು ಬೇತೆ ಕುಲ್ವೇನು ಒಂದಿತ್ತೆ ಬೈದಿನಿ ನಾನು ಸಂವಾದ ಬೇರೆ ಬೇರೆ ರಂಗಭೂಮಿದ ಬಗ್ಗೆ ಯಾರು ಪಣ್ಣಾಗ ಐತ ಬಗ್ಗೆ ಫುಲ್ ಎಂಕ್ ಮಾಹಿತಿ ಇಜ್ಜಿ ಇದು ಪುನಗ ನಾ ಐಕ್ಯ ಅನ್ಕುಲ್ವೆ ದಯಪಂಡ ಆರಾಧನೆ ವಾರೀತಿರಿ ಮಲ್ತಾನೆ ಯಾನೊಂದು ಆರಾಧಕೇನೆ ಯಾನ ಹಿಂದುವೆ ಬಟ್ ಯಾನು ಕುಡಂಜಿ ಧರ್ಮಲ್ನ ಮೋಕೆ ಮಲ್ಪೆ ಕುಡಂಜಿ ಧರ್ಮಲ್ನ ಪ್ರೀತಿ ಮಲ್ಪೆ ಅದು ಇಚ್ಚಿ ಯಕ್ಷಗಾನ ಉಂಡು ಯಕ್ಷಗಾನ ತೋಚಿಪೋಯರು ಬೊಕ್ಕ ಪ್ರತಿಯೊಂದು ಕಟಿಲ ಮೇಲೆ ಬತ್ತಂದಾಂಡ ಬರೋಡಿ ಬತ್ತಂದಾಂಡ ಗುಳಿಗೆ ಬರೋಡಿ ದರ್ಶನ ಪಾತ್ರಿ ಬರೋಡಿ ದುಮ್ಮೂರ ತಮ್ಮಲಾಡ್ತನ ಕೋಲಪುರ ಇತ್ತು ದುಮ್ಮು ಇಂಜಿನ ಬಂದಾಗ ಬೇತೆ ರೀತಿ ತಗೊಂಡಿದ್ದೆ ನಿತ್ಯ ಇಂಜಿನ ಆತರ ಬಂದಾಗ ಸೋಷಿಯಲ್ ಮೀಡಿಯಾ ಬತ್ತಿ ನಡೆದ ಹತ್ರ ಯಾನ ತೋಜೋಡು ಅನ್ಪುಣ ವಿಷಯೋಡು ಮಾತ್ರ ಮುಂದುವರಿದ್ದು ಈ ಪ್ರಾಬ್ಲಮ್ ಆತಿನಾತಿ ತೋಜಿನ ರೀತಿನ ಪೊರ್ಲುಡು ತೋಚ್ಪಣ್ಣ ನಾನು ದಾಲಾ ಪೂಜಿನ ದಯಪಣ್ಣ ಎಲ್ಲ ಯಾನೊಂಜಿ ಯಾನೈತೆ ಪಾತಿರ್ನೇಕೆ ಎಲ್ಲ ಇತ್ತೆ ಅದೆಲ್ಲ ತತ್ತು ತುಪ್ಪುನ ಎಲ್ಲೇ ಬಿಟ್ಟು ತತ್ತು ತುಪ್ಪು ಐಲ್ಲ ನಿಕ್ಲೆ ತೊಚ್ಪೇರ ತೊಚ್ಪನಾಗ ದೆತೊನ್ನ ಎರಡು ಉಪ್ಪು ನಾವು ಒಂದು ಎಡ್ಡೆನ ಒಂದು ಹಾಳ ಒಂದು ಕರ್ತದಂಟದೇರ ಉದ್ದಗೆ ಲೆಂತ್ ಉಂಡ ಕಟ್ ಶಾಟ್ ಉಂಡ ಇನ್ನು ತೂದು ಆಲೋಚನೆ ಮಂತೇನು ನಾನು ದಾಲ ಕುಚ್ಚಿ ಪೇಸ್ಟ್ ಹಾಕಲ್ಲ ಇತ್ತೀಚಿನ ಹಾಪುನ ಕೆಲವು ವಿಷಯ ಮಿಡ್ಡದೊಂದು ರೆಡ್ ಅಕ್ಷರ ದಿಕ್ಕಂಡೆವು ಅದಕ್ಕೆ ಪೇಸ್ಟ್ ಹಾಪುಣ ಬೇತೆ ಅಂಚೆ ಜನಕ್ಕೆಲ್ಲ ಮಂಡೆ ಓಡೇಡೆ ಬೋಪು ಅದಕ್ಕೆ ನಿಗುಲು ಅಂಚ ಮನ್ಪು ಚಿಂದೆ ಅನ್ನೋ ಆಸೆ ಆತಿ ಬೇತಲ್ಲ ಸಮಾಜಕ್ಕೆ ಲಾಭ ಇತ್ತಲ್ಲ ನೇತ್ಲ ಅಂಟಾಗಿ ಕೊಡ್ತಲ್ಲ ಇಜಿಂದ ಒಂಚೂರು ದಯ ಬಂದಾಗ ಮುಲ್ತಾಪುಲ್ ಇಂಜಿನ ಹತ್ತಿರ ಬಂದಾಗ ಓಡೆ ಮುಟ್ಟ ಬಂದಾಗ ಎನ್ನ ಬೋಡಿದ್ವಿ ಅಲ್ಲ ಹೋಬ ಅವೇಂಚ ಅಲ್ಲೇ ಗೊತ್ತುಜ್ಜಿ ಅಕ್ಲೇ ಗೊತ್ತುಜ್ಜಿ ವಿಷಯ ಬೊಕ್ಕ ಮೆಲ್ಲ ಕೊಲುದು ಇಂಚ ಮಾರ ಇಂಚ ಬಂದಾಗ ಅವಾಗಂದು ಸರಿ ಆಪೇನು ಅಂಚ ಮಲ್ಪನಗಳು ಬೋಡು ಇಜಿಂದ ನಮ್ಮ ಮುಂದೆ ಅಲ್ಕದ ಬುಡ್ದು ಸಿಕ್ಕಿ ಜಾಸ್ತಿ ಆಪೇನು ಆಟಿಗೆ ಬೆಟ್ಟತ್ತಂದೆ ಬೇತೆ ಒಯ್ಕ್ಲ ಸಾಧ್ಯ ಇಜ್ಜಿ ಇದು ಪುನಃ ನಮ್ಮ ಒಂಚೂರು ದೆತೊಲ ರೀತಿ ಡುಪ್ಪು ನಾತಿ ಇತ್ತೆ ದೈವಾರಾಧನೆ ದೂಷಣೆ ಮಂತಿರ ಬಂದಾಗ ಆಯ್ನೆ ತೂಪುನ ರೀತಿ ಡುಪ್ಪು ನತ್ತಂದೆ ಬೇತೆ ಆ ಉದ್ದೇಶ ಹೇಳತ್ತದ ಅವು ನಮ್ಮನೆ ಆಳು ಮಂತಿಲ್ಲಕ ಅಂಚ ಪಂಡದು ಎಂಕುಲು ಕೆಲವು ಬೊಚ್ಚಂದ ಕೆಲವು ಕಡೆ ಆತಂದು ಐನ್ ಪಂಡ್ರೆ ಆಪುಂಡ ಐನ್ ಪಂಡ್ರೆ ಆಪುಜಿ ಅಂಚದ ಪುನಗ ನಮ್ಮ ಐನ್ ಜಾಗ್ರತೆ ಅನ್ಬಿಡ ಐಟ್ ಎಡ್ಡೆ ವಿಷಯ ಉಂಡು ಐನ್ ದೆತೊನುಗ ಬೊಚ್ಚಂದ ಏನು ಬುಡ್ಕ ಎಡ ಪೋದು ಪನ್ಕ ಇಂದು ನಿನ್ನ ಒಂಚೂರು ರಾಂಗ್ ಆತಂದು ನನ್ನ ಮನ್ ಪೋಚು ಮಾರಾಯ ಪಣದ ಯಾಕೆ ಒಂಚೂರು ಇನ್ನು ಅನ್ಬಿಡ ಏನು ದೆತ್ತು ನಮ್ಮ ಸೋಷಿಯಲ್ ಮೀಡಿಯಾ ಪಾಡಿ ಕೊಡ್ಲೆ ಇಟ್ ಎಗೇನ್ಸ್ಟೇ ಒಂದು ಓಪನ್ ಆಗ್ತಂದೆ ಬೊಕ್ಕ ಅವಕ್ಕೆ ನನ್ನ ಪೊಲೀಸ್ ಸ್ಟಾಪ್ ಇಚ್ಚಿ ಪೂರ ಇಂದುವೆ ಐತ ಬಗ್ಗೆ ಪಾತ್ರೊಂದೇ ಬೋಪೇನು ಮಾತ ಜೊತೆ ಪುನಃ ಐತ ವಿಷಯ ಬುಡ್ಕ ನಾಟಕ ವಿಷಯ ಪಾತ್ರ ಬಲೆ ಅದಲ್ಲ ಕೇಂದ್ರ ಮಗ ಕೇಳಲಿಕ್ಕೆ ವಿದ್ಯಾರ್ಥಿಯವರಿಗೆ ಎಂತ ಸಿಲ್ವಾ ನೀವೆಂತ ನೋಡಿ ಅಂದು ಕರಿಯಜ್ಜ ಕೊರಗಜ್ಜ ಏನ ಸಾಧಾರಣ ರಂಗಭೂಮಿ ಈತ್ ಜರ್ನಿ ಇಡ್ಬೋತೇನು ಅವಲಜ್ ಬನ್ಕ ಈತ್ ಜರ್ನಿ ಇಡ್ಬೋತೇನು ಇಂಕ ದೇವರದ ಇಟ್ಟು ಒಲ್ಪಲ ಈತ್ ಬೆಂಗಳೂರು ಗೌಡ ಅಡಿಯಾವಾಡು ಆಸ್ಟ್ರೇಲಿಯಾ ಇಂಗ್ಲೆಂಡ್ ಐರ್ಲೆಂಡ್ ನೈಜೀರಿಯಾ ಇಂಚಿನ ಪೂರ ಕಂಟ್ರಿಗೆ ಪೋತೆ ಒಂಜಿ ತುಂಡು ಕಲಾ ಬದುಕುಡು ಇಂಕ ದಾಲಾತಿಜಿ ಕರಿಯಾಯ್ದ ಕೊರಗಜ್ಜ ಮಲ್ಪುಣ ಎನ್ನ ಕಾರ್ಗೆ ಹೀರೋನು ಬೂರೆ ಬಣ್ಣದೆ ಅನ್ನ ಕಾರ್ ಕೊರ್ರೆ ಬಣ್ಣಗ ಟ್ರೈಬಲ್ ಸಬ್ಜೆಕ್ಟ್ ಆಯ್ನ ಹಿಡ್ದಾತ್ರೆ ಎನ್ನ ಬೋನುಗು ಬಿಟ್ಟು ಬೋನು ಅಂಚದಪ್ಪನ ಇಂಕ ಮಸ್ತ್ ಸಮಸ್ಯೆ ಉಂಡು ಇತ್ತೆ ಕಲಾ ಬದುಕುಗಳು ಇಂಕ ಸಮಸ್ಯೆ ಆವೊಂದುಂಡು ಅವು ಎನ್ನ ಬೇನೆ ಯಾನಿದಿ ಒಂದೆ ಅಂಚದುಪ್ಪುನಾಗ ಇತ್ತೆ ನೆಕ್ಸ್ಟ್ ಜೂನ್ಗೆ ಏನು ಕೂಡ ಬೋನ್ ಕ್ರಾಫ್ಟ್ ಮನ್ಪುಡು ಹಾಕೊಂಡು
ಕೂಡ ಸರ್ಜರಿ ಹೋಗುದಿಲ್ಲ 2-3 ತಿಂಗಳು ಉಲಯ ಹೊಂದಿಲ್ಲ ಅಂಚ ಪಂಡದು ಆ ಸಿನಿಮಾಗೆ ಭಾರಿ ಮಲ್ಲ ಬಟ್ಟೆ ಡಕ್ಕಲು ಮಲ್ತೊಂದುಲ್ಲೇರು ಶ್ರುತಿ ಮೇಡಮ್ ಉಲ್ಲೇರು ವಿದ್ಯಾ ಮೇಡಮ್ ಮೇರು ಉಲ್ಲೇರು ಮೇರು ನಮ್ಮ ಭವ್ಯ ಮೇಡಮ್ ಮಸ್ತ್ ಜನ ಉಲ್ಲೇರು ಮಲ್ಲ ಕಲಾವಿದರ ಎಣಕ್ಲೇನು ಪಾಡ್ದು ಹಿಂಗೆಲ್ಲ ಸುಧೀರ್ ಹತ್ತ ಅವರು ಮಲ್ದೇರು ದಾಲ ಕೊಡ್ತಿಜೇರು ನಿರ್ಮಾಪಕರು ಅಕ್ಕಲ ಪಿರೋಡ್ ಆನ್ಲ ಬೈದೇರು ಶ್ರುತಿ ಮೇಡಮ್ನ ಪಿರೋಡ್ ಬೈದೇರು ಭವ್ಯ ಮೇಡಮ್ನ ಪಿರೋಡ್ ಬೈದೇರು ಅವೇ ಐವೇಡು ಬಟ್ ಅವೇ ಐವೇಡ್ ಅನ್ನ ಇಲ್ಲುಂಡು ನಿಲ್ಕದ್ದು ತೂದು ಬೋತಿಜೇರು ಒಂದು ಎಂಕ್ ಬೇಜಾರು ಒಂದು ದಯಾನು ಕೇನ್ನೆಗೆ ಪನ್ಪೆಂದು ಪನ್ನಾಗ ಒಂದು ಮೀಡಿಯಾದ ಮುಖಾಂತರ ದಯ ಪನ್ಪುಣ್ಣಾಗ ಅಕುಲ್ ಪನ್ನ ಕೇನ್ನ ಪನ್ಪೇರು ಅರೆ ಕೊರ್ತೆ ಎಂಕುಲು ಕೊಡ್ತೀರಿ ಎಂಕೇತು 1,25,000 ರೂಪಾಯಿ ಕೊಡ್ತೀರು ಎನ್ನ ಆಸ್ಪತ್ರೆ ಬಿಲ್ಲೆ 3-6 ಲಕ್ಷ ಮುಟ್ಟಾತನು ಕೂಡ 6-7 ತಿಂಗಳು ಏನು ಉಲಾಯ ಕೂಡ್ದೆ ಯಾನು ಬೊಕ್ಕ ಇಂಜಿನ ಬಂತೀರ ಪಣ್ಣಾಗ ಅಕ್ಲೆ ಪಿಕ್ಚರ್ ಮನ್ಪೇರಲ್ಲ ಆವೊಂದಿಜ್ಜಿ ಅವು ಆವಡೊಂದು ಮಲ್ತಿನ ಆರೆ ಬಲ್ಲಿಂದ ಮಲ್ತೀರ ಪಣ್ಣದು ಹಿಂಗೆ ಗೊತ್ತುಜ್ಜಿ ಆಯ್ತಾ ಕೊರಗಜ್ಜಗೆ ಬಿಡ್ತಿನ ವಿಷಯ ಆಂಡ ಅಕುಲೊಂಜಿ ಸಿನಿಮಾದ ಅಕುಲು ಆತ್ಮ ಮಲ್ಲ ಮಟ್ಟಾಡು ಕೇನ್ನಾಗ ಪನ್ಪೇರು 2 ಕೋಟಿ ಖರ್ಚು 3 ಕೋಟಿ ಖರ್ಚು ಒಂಜಿ 3-6 ಲಕ್ಷ ಎನ್ನ ಬಿಲ್ಲು ಕೊರಪಣ ಯೋಗ್ಯತೆ ಜನಕ್ಕಲು 3 ಕೋಟಿ 4 ಕೋಟಿ ಖರ್ಚು ಮಲ್ತೆ ಪಣ್ಣ ದಯ ಪೊಕ್ಕಡೆ ಪಬ್ಲಿಸಿಟಿ ಮಲ್ಪೇರು ಅಂಚದಪ್ಪನಾಗ ಅಕ್ಲೆಗೆಲ್ಲ ಈ ವಿಷಯ ಮುಟ್ಟಾಡು ಯಾನು ಪ್ರೊಡ್ಯೂಸರ್ಗೆ ದಯ ಮುಟ್ಟನು ಪ್ರೊಡ್ಯೂಸರ್ ಈತ ಖರ್ಚು ಮಂತೊಂದುಲ್ಲೇರಿಗೆ ಈತ ಪಿರೋಡುಲ್ಲೇರಿಗೆ ಯಾಕೆ ದಯ ಎಂಕಲ್ ನಡೆ ಬರ್ಪುಜೀರು ಮತ್ತು ದಯ ಎಂಚೋಲರಿಂದ ಕೇಂದಿಜೀರು ಇತ್ತಿನ ಮೂಲೆ ಪಾಪದಕಲು ಸಂತ ಬತ್ತಕೇಂದಿರು ಏತ್ ಇಡೀ ಪತ್ರಕರ್ತ ಮಾಧ್ಯಮದ ಕಲಾವಾಡು ಎಂಗಳ ಕಲಾರಂಗಭೂಮಿದ ಕಲಾವಾಡು ಮಾತಿರಲ್ಲ ಬೈದೇರು ಮುಕ್ಲೇ ದೇಗ ಬರ್ರೆ ಅಪ್ಪಜಿ ಅಂಚ ಪಣದ್ಯಾನ ಆ ಸಿನಿಮಾಗೆ ಎಗೇನ್ಸ್ಟ್ ಹತ್ತು ಆ ಸಿನಿಮಾ ಎಡ್ಡೆ ಆವಾಡು ಆಯ್ತು ಎಡ್ಡೆತ್ತಿನ ಜನಕ್ಕೂ ಎಡ್ಡೆಂದು ಎದೋನಾಡು ಯಾನಬಹುದು ಮೂಲಸ್ಥಾನ ಬೋದು ಕೈ ಮುಗಿದು ಬತ್ತೆ ನಡೆದಾತ್ರ ಹಾಕ್ಲಿ ತೊಂದರೆ ಹಾಕೊಂಡು ಬರ್ಚಿ ಇಂದುವೇ ಜಕ್ಕನೆ ಬಣ್ಣಕ್ಕೆ ಈಗ ಮನಸ್ಸು ಬುಡ್ದು ಬಿಡ್ಲೆ ಬಣ್ಣಕ್ಕೆ ಯಾನಬಹುದು ಕೊರಗಜ್ಜನ ಕಟ್ಟಿಡ್ಬೋದು ಕೈ ಮುಗಿದು ಯಾನೋಲಂಜಿ ಕೋಲ ಕಟ್ಟದು ಬೈದೆ ಐದು ಸುದ್ದಿಗಿಜ್ಜೆ ಇದಕ್ಕೆ ಏನೇಕೆ ಮಾತ್ರ ಏನು ಉತ್ತರ ಕೊರ್ನೆ ಅಂತಂದೆ ಇಂಚ ಯಾರಬಲ್ಲಿ ಕಲಾವಿದಕ್ಕೆ ಎಂಕಲೊಂಜಿ ರೂಲ್ಸ್ ಉಂಡು ಕಲಾವಿದಗೂ ದಾದಾನ ಕ್ಯಾಮರಾ ರನ್ನಿಂಗ್ ಉಪ್ಪುನಗ ದಾಲ ಆಣನಾಡ ಐನು ಪಿಕ್ಚರ್ ದಕ್ಕಲು ಟೂ ಓಡುವನ್ಪುನ ಕಾನೂನು ಉಂಡು ಅನಿತಾನೆ ಆಯ್ತಾ ನೇನು ಪತ್ತೊಂದು ಪೋಯಾಡಂದಾಂಡ ಐಕ್ ಲಾ ಉಂಡು ಐಕ್ ರನ್ನಿಂಗ್ ಉಡುಪುನಗ ದಾದಾನ ಆಣನಾಡ ಐಕ್ ಲಾ ಉಂಡು ಐನು ಚಿತ್ರರಂಗದ ನಿರ್ಮಾಪಕರ ಐನು ಬರಿಸೋಡು ಮಾಡೋದು ಆಂಡ ಯಾನು ಪೂರ ಐತ ಪೂರ ಲಾನ್ ಪತ್ತೊಂದು ಪೋತಿಜಿ ಆಗಲೇ ಎಗೇನ್ಸ್ಟ್ ಯಾರೆಲ್ಲ ಪೋತಿಜಿ ಎಣ್ಣೆ ಬೇನೆ ನಾನು ತಿಂತೆ ಎಣ್ಣೆ ಬೇನೆ ನಾನು ತಿಂತೀನಿ ಆ ತಕ್ಕಲ ಬೇನೆ ಹೆಂಗಾಯ್ತ ಬಗ್ಗೆ ಹೆಂಗೆ ಉತ್ತರ ಕೊರಡು ಮಾಡಿದ ಈ ಮುಖಾಂತರ ಈ ಪ್ರೆಸ್ ಕ್ಲಬ್ದ ಮುಖಾಂತರ ನೆನಪನ್ನೊಂದಿಲ್ಲ ಅತಿ ಬೇದಲ್ಲ ಯಾನು ಫಿಲಮ್ ಬಾಮ ಮೇರೆಗೆ ಕೊಡ್ತೇನೆ ಆರು ಪಂಡಿರು ಬನ್ನಿ ಸರ್ ಮಾಡುವ ಪಂಡಿರು ಯಾನು ಬುಕ್ಕ ಪನ್ಪೇರು ಪನ್ಪುನಿಗ ಯಾರಿಗೆ ಬೋದು ಫೋನ್ ಬಂತುಲೈತೆ ಏನಾದರೂ ನೋಡಿಂದು ಬಂತುಲೈತೆ ಅರೆ ವಿಷಯ ಗೊತ್ತುಂಡು ಅರೆ ವಿಷಯ ಗೊತ್ತು 2 ದಿನ ಬೆಂತೇನು ಟ್ರೈಬಲ್ ಸಬ್ಜೆಕ್ಟ್ ಇಡೀ ಇಂದು ಫುಲ್ಲು ಕಿರಿ ಬುಡ್ದು ಕಾಡ್ದಾಡಿಗೆ ಎಣ್ಣೆ ಸೇಫ್ಟಿ ಇಜ್ಜಿ ಯಾನೊಂಜಿ ಮೂತ್ರದೊಂಜಿ ನೋದು ಸ್ಟೆಪ್ ಆತು ಎನ್ನ ಗ್ರಾಹಕತಿ ಎತ್ತಿ ನಡೆದಾತ ಗ್ರಾಚಾರ ತಿನ್ನದ ಆತನ ಎನ್ವೇನು ಬಟ್ ಅವು ಒಂಜಿ ಲೈಫ್ದ ದುರಂತ ಅವು ಎಡ್ಡೆಗ ಆಳುಗ ಅವು ಆಯ್ಬಕ್ಕ ಪಿಕ್ಚರ್ ಮಾತ್ರ ಎಡ್ಡೆ ದಿಕ್ಕದು ನಿಂಕ್ ಅಣ್ಣ ಮಾತ್ರ ನಡಪುನಗಂತ ಇಂಚೇನೆ ಆಪು ಕೋಂಟದ ಲೆಕ್ಕನೆ ಆಪು ದುಮ್ಮು ಕಾಮಿಡಿ ಬಂತು ಅಂತೆ ಪಂಡ ಲೆಕ್ಕನೆ ಇದು ನಡಪುನಂತೆ ಕಾಮಿಡಿ ಆಪು ಕೆಲಂಜಿ ಜೂನ್ ಹೊಡೆದು ಬಕ್ಕ ಏನು ಸರ್ಜರಿಗೆ ಹೋಗುದಿಲ್ಲ ಬೋನ್ ಕ್ರಾಫ್ಟ್ ಮಲ್ಪೇರಿಗೆ ಮಯೂರ್ ರೈಕುಲು ಧೈರ್ಯ ಕೊಡ್ತೀರಿ ತೂಕ ಹಿಡಿದು ಬಕ್ಕ ಎಂಜಿನ ಹಾಕೊಂಡು ತೂಕ 2-3 ಪಿಕ್ಚರ್ ಸೈನ್ ಮಾಡಿದೆ ಕಾಂತಾರಗಲ ರಿಷಬ್ ಸರ್ ಫೋನ್ ಬಂತೀರು ಸೆಕೆಂಡ್ ಶೆಡ್ಯೂಲ್ಗೂ ತೀರ್ಥಲ್ಲಿ ಸೆಟ್ಟಿಂಗ್ ಮಾಡೋದಿಲ್ಲ ಪಂಡೀರು ಅರ್ನಾಲೈತೊಂಜಿ ಜೂನ್ 18 ಮಂತ್ ಕೊರ್ಪೆ ಅಂತ ಬಂತೀರು ಆಂಡ ಐನು ಮಲ್ತದ್ದು ಏಜ್ ಎಡ್ ಚೆಪ್ಪುನು ಕಲ್ತಿರ್ದು ಜೊತ್ತೊಂದು ಚಟ ಹೊಡೆದು ತೀರ್ತು ಬರ್ಕೊಂಡು ಓ ಮೈಲಿಗಲ್ಲು ಬಂಡ ಸಬ್ಜೆಕ್ಟ್ ಕ್ಯಾರೆಕ್ಟರ್ ಇತ್ತು ರಾಜ್ ಸೌಂಡ್ ಸುಡಾವಡು ತುಂಬ ಸುಮಾರು ನೆಟ್ಟು ಪ್ರಮಾಣ ಏಸಡ್ಲ ಮಂದಿದೆ ಬೇತೆ ರೀತಿ ಸಬ್ಜೆಕ್ಟ್ಗೆ ಹಿಂಗೆ ಮಸ್ತ್ ನಿಖಿಲಂಜಿ ನಕಲ್ಲ ಕೊಡ್ತೀರಿ ಕಲಾವಿದರ ನಕಲ್ಲ ಕಲಾ ಪೋಷಕರೆಲ್ಲ ಕೊಡ್ತೀರಿ ಒಂಜಿ ಕ್ಯಾರೆಕ್ಟರ್ ಅದು ದೆತುನೂರ ಪಂಡ ಯಾನ್ ಜನಕ್ಲೆಗೆ ಮುಟ್ಟೋಲ್ಲ ಎಂದರ್ಥ ಈಜಿಂದ ಕ್ಯಾರೆಕ್ಟರ್ ಮಲ್ಪೇರೆ ಆಪುಜಿ ಕೆಬಿಗೆನ್ನ ಮಲ್ತಿಜಿ ಅನ್ನು ಆತ ಕೆಬಿಗೆನನ್ನ ಅವು ಈಗ ಬಿಟ್ಟು ಮಾತ್ರ ಮಲ್ತೀನಿ ಎಲ್ಲ ಕಾಪಿ ಗಾಡ್ರಲ್ಲ ಭಾರಿ ಅವು ಅವಿತ್ಯಾನ್ ಇತ್ತ ಎತ್ತೋ 35 ವರ್ಷ 30 ವರ್ಷ ದುಮ್ಮುದ ಅವು ನಾಟಕ ಇತ್ತೆಲ್ಲ ಏನಂಜಿ ಬೊಕ್ಕ ಮಲ್ತದಿಲ್ಲ ಸಾಧಾರಣ 30 ವರ್ಷ ಮಲ್ತೇನೆ ಇತ್ತೆಲ್ಲ ಏನೈತ ಜನಕ್ಕುಲ ಐತ ಬಗ್ಗೆ ಚಿಂತನೆ ಇರಲಿ ಇತ್ತ ರಂಗಭೂಮಿಡಂತೆ ಪೋಪಿನ ಮಂಡ ಐಟಿ ಅನ್ನು ಕಾಪಿಗಾರನೊಟ್ಟಿಗೆ ಕುದರ್ತಿದ್ದೀವಿ ಅಂಚನೆ ಮಾತಾ ತಂಡೋಗಲ ಪ್ರೋತ್ಸಾಹ ಕೊರಲಿ ಎಂಕ್ ಈತು ಪೊರ್ತು ಒಳ್ಳೆ ದಾದ ಬರಲಿ ಕೊಟ್ಟೆ
ಬೇಜಾರು ಬಂದಾಗ ಯಾನ್ ಕಾಮಿಡಿ ಮಂತಂತೆ ಬೇಜಾರ್ದಾಲಜ್ಜಿ ಬೇಜಾರಿಜ್ಜಿ ಯಾನ್ ಬದುಕುನೆತ್ತೆ ಮುಲ್ತ ತುಳುನಾಡದ ಪ್ರೋತ್ಸಾಹಕರಣ ಕಾಸರೆ ಬದುಕುನೆ ಅಂಚದಪ್ಪ ನಿಂಗೆ ಬೇಜಾರ್ದಾಲಜ್ಜೆ ಬಟ್ ಆಡಿಯನ್ಸ್ ಒಂಚೂರು ಚೇಂಜ್ ಆವೊಂದು ಬರೋಡು ನಮ್ಮ ಕಲಾ ಒಂದು ನಮ್ಮ ತೂಪನ ಪ್ರೇಕ್ಷಕರು ಒಂತೆ ಬದಲಾವೊಂದು ಬರೋಡು ಅಂಚಿನ ನಿರ್ದೇಶಕರನಕ್ಲ ಬದಲಾವೊಂದು ಬರೋಡು ಸ್ಕ್ರಿಪ್ಟ್ ಬರಪುನಕ್ಲು ಅಂತ ಬದಲಾವೊಂದು ಬರೋಡು ಕಲಾವಿದರ್ಲ ಬದಲಾವೊಂದು ಬರೋಡು ಯಾನಿತ್ತೆ ದಾದ ಮಲ್ಪಂದು ಬಂದಾಗ ಯಾನ್ ದಯ ಬದಲಾವೊಂದುಲ್ಲೆ ಬಂದಾಗ ಅಭಿನಯ ನಮ್ಮ ಕೊರೋನಾಗ ನ್ಯಾಚುರಲ್ ಆದ ನಮ್ಮ ಮಲ್ಪೊಡಿತ್ತೆ ದುಮ್ಮುದಲಕ ಡ್ರಾಮೆಟಿಕ್ ಆದ ಪೋಯಿ ಕೂಡಲಿ ಅವು ಅಂತ ಹೆಚ್ಚಾಂಡು ತೋಜೋಡು ಇಂಚ ನಂಗೆ ಮಾತ ಟಾಕ್ ಬರ್ಪುಣು ಅವು ನನ್ನದ ಜನ್ರೇಷನ್ಗೆ ಗ್ಯಾರಂಟಿ ಬದಲಾವೊಂದು ಹೋಗ್ಪುಣು ಇತ್ತೆ ಹೊರವಣೆ ಹಾಕುಜು ಜನಕ್ಕಲ ಜೀರ್ಣಕ್ರಿಯೆ ಒಂದು ಬಡಿತೆ ದಸ್ಕ ಸಿನಿಮಾ ದೆತೊಂದಿರತ್ತೆ ದೆತೊನ್ನಕುಲು ದೆತೊಂದೇರು ಕಲೆಕ್ಷನ್ ಕಮ್ಮಿಪ್ಪು ಅವು ವಿಷಯ ಬೇತೆ ದೆತೊನ್ನಕುಲು ದೆತೊಂದೇರು. ನೀವು ಕನ್ನಡ ಚಿತ್ರರಂಗಕ್ಕೆ ಏನು ಸಂದೇಶವನ್ನು ಕೊಡುತ್ತೀರಿ ಕನ್ನಡದಲ್ಲಿ? ನಾನು ಕನ್ನಡದಲ್ಲಿ ಬಂದವನಲ್ಲ, ನಾನು ತುಳುವಲ್ಲಿ ಬಂದವನು. ಕನ್ನಡಕ್ಕೆ ನಾನು ಹೋಗ್ತೇನೆ ಆಗಾಗ, ಸ್ವಲ್ಪ ಕಲಾವಿದರು ಕರೀತಾರೆ, ಒಳ್ಳೆ ಇದು ಪ್ರೋತ್ಸಾಹ ಉಂಟು ನನಗೆ. ಬಟ್ ಈ ಕಾಲಿನ ಸಮಸ್ಯೆಯಿಂದ ಸ್ವಲ್ಪ ಎಡ್ವರ್ಟ್ ಆಗಿದೆ. ನೋಡೋಣ, ನಿಮ್ಮೆಲ್ಲ ಆಶೀರ್ವಾದದಿಂದ ನಾಳ್ದು ಜೂನಿಗೆ ನಾನು ಹೋಗ್ತಿದ್ದೇನೆ ಆಸ್ಪತ್ರೆಗೆ. ಬೋನ್ ಗ್ರಾಫ್ಟ್ ಅಂತ ಗೊತ್ತಿಲ್ಲ, ಇಲ್ಲಿಂದ ತೆಗೆದು ಎಲ್ಲಿಗೆ ಅಂಟಿಸ್ತಾರೆ ಅಂತ ಸಹ ಗೊತ್ತಿಲ್ಲ. ನೋಡು, ಒಂದು ಪ್ರಯತ್ನ. ನಾನು ಎಲ್ಲ ಅನ್ನೋನ ಪಾಸಿಟಿವ್ ಆಗಿ ಹೋಗೋದು ಸರ್, ನೆಗೆಟಿವ್ ಪೋಪುಜೆ ಪೂರ ಏತ್ ಕೊನಪೆ ರಾತ್ ದುಂಬು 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 ಓಡಾಡಲ ñಂಡು ಪುಂಡು ಅಲ್ಲಿ ಕುಂತುನ್ಬೇಕ ಮಾತೆ ಬೇದಲ ಪಾತೆರೆಜ್ಜಿ. ಥ್ಯಾಂಕ್ಸ್, ಮಸ್ತ್ ಖುಷಿ ಇಂಕ್ ಬಣ್ಣಗ ಪ್ರೆಸ್ ಕ್ಲಬ್ ಸುಮಾರು ಸರ್ತಿ ಬೈದೆ. ಈತು ಜನ ಇಂಕ್ ಪತ್ರಿಕಾ ಮಾಧ್ಯಮ ಮತ್ತು ದೃಶ್ಯ ಮಾಧ್ಯಮ ತೆಗೆದಿದ್ದೀರಿ. ಇನ್ನೆಂಕು ಭಾರಿ ಮಲ ಸಂತೋಷದ ವಿಷಯ ದಯಪಟ್ಟಾಗ ಇಂಚಿನೊಂಜಿ ಕಲಾವಿದನಲ್ಲಿ ಎತ್ತದು ನಿಖಲೊಂಜಿ ಗೌರವಾರ್ಪಣೆ ಮಲ್ತದು ಮಾತೇರನೊಟ್ಟಿಗೆ ಒಂಜಿ ಸಂವಾದ ಮಲ್ಪನ ಒಂಜಿ ಪ್ರೀತಿನ ಪಟ್ಟಣ ಮಲ್ಲ ಕಾರ್ಯಕ್ರಮ ಮಂತೇರು ಅಧ್ಯಕ್ಷರಿಗೆ ಬಗ್ಗೆ ಮಾತ ನಮ್ಮ ಪ್ರೆಸ್ ಕ್ಲಬ್ದ ಸದಸ್ಯರಿಗೆ ನುಡಲಿನ ಸೊಲ್ಮೆ ಸಂದ ಒಂದು ಎಂಕ್ ಬೇಜಾರಾಪು ಎಂಜಾಯ್ ಮಲ್ಪನಕ್ಲು ವರ್ಗಡೆ ಉಂಡು ಇಂದಾದ ಪೆರಲಾಪ ತುಲು ಎಂಕ್ ಮುರನೆ ಲಾಸ್ಟ್ ಪಾಪ ಇತ್ತಾರಿಗೆ ವಾಸನ್ನೆಲ್ಲ ಜೈದಿರಿಗೆ ಅರೇನು ತೂಪುನಕ್ಲು ಇಜ್ಜಿರು ಅರೇನು ಟ್ರೋಲ್ ಮಲ್ತೇರಿ ಇತ್ತು ಅರನ ಟ್ರೋಲ್ ಹೊಡಿ 8 ಜನ ಕಾಸು ಮಲ್ತೇರು ಪಾಪ ಆಸ್ಪತ್ರೆ ತೂಪುನಕ್ಲು ಇಜ್ಜಿರಿಗೆ ಮನುಷ್ಯನ ಟ್ರೋಲ್ ಮಲ್ಪನ ಮಲ್ಲ ವಿಷಯ ತವಿತ್ತೆ ಬೋರ್ಡು ಜನಕ್ಲೆಗಿತ್ತೆ ಕ್ಷಣಿಕ ಸುಖ ಬೋರ್ಡ್ ಇತ್ತೆ ಅಪಾರ ನಷ್ಟ ಅನ್ನವಲ್ಲಿ ಮೆಸೇಜಿಗೆ ಅಂದು ಅವು ಪಾಡು ಉದಾಹರಣೆ ಪೆರಲ ಐದಾದ ಪೆರಲ ಅವು ಬೇತೆ ಸನ್ನಿವೇಶ ಒಂದು ಪಾಡು ಹೊರ ಖುಷಿ ಮುಂದೆ ಆಗುತ್ತದೆ ಎಂಕುಲ ಜನಕುಲ ಮನೆ ನೆಟ್ಟಲ್ಲ ಉಲ್ಲಾತ ಕೆಲವು ಅಪಪ್ರಚಾರ ಬೊಡ್ಚಂದ ವೀಡಿಯೋಗೆ ಪಾಡುವೇರು ಕೆಲವರು ಬೂಡ್ತಿಗೆ ಪಾಡುವೇರು ದಾದಾನ ಪೆರಲ ಪೂಜಿ ಅವನಿಗೆ ಅಂಡವನ ಡುಪ್ಪು ಅಂಟವನ ಪೇಸ್ಟೇ ಕಮ್ಮಿ ಅವಳು. ಬಾರಿ ಪೊರ್ಲುಡು ನಮ್ಮ ತುಳು ಸಿನಿಮಾದ ಅಪಕಾರಣ ಬದುಕದ ಬಗ್ಗೆ ಮಂಡ್ಯರು ಮೊದಲ ವರ್ಷ ಬತ್ಲಕನೆ ಅಂಚನೆ ಒಂಜಿ ಬಾರಿ ಪೊರ್ಲುಡು ಮಂಡ್ಯರು ಇತ್ತೆ ವಂದನಾರ್ಪಣೆ ನಮ್ಮ ಕಾರ್ಯದರ್ಶಿ ಪ್ರೆಸ್ ಕ್ಲಬ್ದ ಪುಷ್ಪರಾಜ್ ಕೆಲಸನಾಗುವಾಗ ಬಾಕಿ ತಕ್ಷಣ ತೆಪ್ಪನ ಮುಖಾಂತರ ನಮ್ಮಲ್ಲಿ ಬದುಕಿದ ಇದೇ ಸಾಧಿಗೆ ಹೋಗಲು ಸಾಧ್ಯ ಉಂಟು. ಈ ಸಂದರ್ಭದಲ್ಲಿ ನವೀನ್ ಡಿ ಪಾಟೀಲ್ ಅವರನ್ನು ಅವರಿಗೆ ಕೃತಜ್ಞತೆಯನ್ನು ಸಲ್ಲಿಸ್ತಾ ಇದ್ದೇನೆ. ಕಳೆದ 3 ದಶಕಗಳಲ್ಲಿ ಈ ತುಳು ರಂಗಭೂಮಿಯನ್ನು ಆಳಿದಂಥ ಅನಭಿಷಿಕ್ತ ದೊರೆ ಅವರು. ಹಾಗೆ ನವೀನ್ ಡಿ ಪಾಟೀಲ್ ಅವರ ಇನ್ನೊಂದು ವಿಶೇಷತೆ ಅಂದರೆ ಯಾವುದೇ ಡೈಲಾಗ್ಗಳಿಲ್ಲದೆ ಅವರು ಸ್ಟೇಜಿಗೆ ಬಂದರೆ ಜನ ನಗ್ತಾರೆ, ಅದು ಅವರ ವಿಶೇಷತೆ. ತಮ್ಮ ಆಂಗಿಕ ಅಭಿನಯಗಳಿಂದ ನಗಿಸುವಂಥ ಸಾಮರ್ಥ್ಯವನ್ನು ಹೊಂದಿರುವಂಥ ತುಳು ರಂಗಭೂಮಿಯ ಅತ್ಯಂತ ದೊಡ್ಡ ನಟ ಅವರು. ಇವತ್ತು ನಮ್ಮ ಪತ್ರಕರ್ತರ ಈ ಸಮ್ಮುಖದಲ್ಲಿ ಪ್ರೆಸ್ ಕ್ಲಬ್ ಗೌರವಾತಿಥಿ ಕಾರ್ಯಕ್ರಮಕ್ಕೆ ಬಂದು ಆ ಗೌರವವನ್ನು ಸ್ವೀಕರಿಸಿದ್ದಾರೆ. ಮತ್ತೊಮ್ಮೆ ಕೃತಜ್ಞತೆಗಳು. ಎಲ್ಲ ನೋಡಿ ಇಲ್ಲಿ ನೋಡಿ